ಅಂಬುರುಗದಳನೇತ್ರೇ ಶ್ರೀ ದುರ್ಗಾಂಬಿಕೆಯ ಬಲಗೊಂಡು ಭಕ್ತಿಯೋಳು ಭಕುತಿಯೊಳಂಬಿಕಾ ಸುತ ವಿಘ್ನರಾಜನ ಪಿರಿದು ಸಂಸ್ತುತಿಸಿ ಅಂಬುನಿಧಿಯಾತ್ಮಜೆಗೆ ಕೈ ಮುಗಿದಂಬುಜಾಸನ ವಾಣಿಯರ ಪಾದಾಂಬುಜಕ್ಕೆ ಪೊಡ ಮಾಡುತ್ತ ವರ್ಣಿಪೆನಿ ಕಥಾಮೃತವ
ನುಡಿಯೋಳು ನುಡಿದ ಮನದೀರವ ಈ ತೆರದಿ ಧರಣಿ ಬಾಲಕ ಕೇಳು ಸುಮನಸರೇ ಸಾಮಾನ್ಯವಾಯಿನ ಚಿತ್ನ ನೀರು ವಂಚಿ ಬ್ರಾಹ್ಮಣನ ಕೈಕದಿಕ್ಕಿ ಮೊಕ್ಕ ಅವು ಸಂಸ್ಕಾರನು ಪಡೆಯುವುದು ತೀರ್ಥವಾದ ಲೋಕಡು ಗೌರವದ ಸ್ಥಾನನು ಪಡೆಯುವಂಡಿಗೆ ಅಂಚೆನೆ ನರಮಾನಿನಲ್ಲ ಬದುಕು ಗುರು ಹಿರಿಯಲು ಪಂಡಿನ ಚಿತ್ತ ಪಾತ್ರನು ಕೇಳೊಂದು ಸತ್ಯ ಧರ್ಮ ನ್ಯಾಯ ನೀತಿಗಳು ನಡುತ್ತಿರುವ ಬಣದಾಂಡ ಅವನೇ ಜೀವನದ ಸಂಸ್ಕಾರವಾದ ಅಳವಡಿಸೇರಂದಾಂಡ ಅಕುಲ್ಲ ಎತ್ತರದ ಸ್ಥಾನದ ಪಡೆಯುವನು ಬೇರೆ ಇದಕ್ಕೆ ಸಾಕ್ಷಿಯಾದ ನಮವಿಲ್ಲ ಕಶ್ಯಪ ಮುನಿக்கு 13 ಜನ ಪಡೆಯಲು ಮುಂದಿಟ್ಟು ಅತಿಥಿ ದೇವಿನ ಗರ್ಭೋಡ್ದವರ್ಲ ಲೋಕದ ಬಲ್ಪುನು ಇನಕುಲು ನಮ್ಮ ಐರ್ದವರ್ಲ ನಮ್ಮನ ಆದಿತ್ಯರು ಬಡದು ಕೊಂಡಾಡಿಯರು ಮಂದಾರ ಪರ್ವತನು ಏರಂಡ ಶತ ಯಾಗುನು ಮಲ್ತ ಮೂಜಿ ಮೂರ್ತಿಲೆ ಒಲಿದು ಪ್ರಸಾದ ರೂಪಡು ಕೊರ್ನವೇ ಈ 4 ಲೋಕದ ಅಧಿಕಾರ ಅಂತ ಪನಿಯರ 14 ಲೋಕ 14 ಲೋಕೊಡ್ಲ ಶ್ರೇಷ್ಠ ಲೋಕ ಬಂಡದು ಓಂ ಪಂಡ ಮಿತ್ತ ಮಿರಿಲೋಕ ನೆಚ್ಚಿನ ಈ ದೇವಲೋಕ ಏತೊಂಜಿ ವಿಚಿತ್ರ ಅತ್ತ ಈ ಯಾಗನು ಮಲ್ತದು ಪಡೆಯುವನಂಚಿತ್ನ ಸುರಲೋಕದ ಈ ಸುರ ಗದ್ದುಗೆದಾದ ಒಂದು ವಿಶಿಷ್ಟವಾದ ಒಂದು ಪಂಪೆ ಯಾಗೂ ಪ್ರಧಾನವೂ ಒಂದಕ್ಕೇನೆಂಡ ದಾನನು ಮಲ್ತಿಂಡ ಮಾತ್ರ ಈ ಸುರಲೋಕದ ಅಧಿಕಾರ ಯಾಗ ಸಂಪೂರ್ಣ ಆದ ಸುರಲೋಕದ ಅಧಿಕಾರವನ್ನು ಪಡೆಯುಂಡಿ ಅಂಚಂಡ ಪೂರೆಲ್ಲ ಕಲವಂಡ್ರೆ ತಯಾರಿತ್ತಿನಾಯಿ ಒವ್ವಾಂಡಲ ಒಂಜಿನ ಪಡೆಪಿ ಒವ್ವಾಂಡಲ ಒಂಜಿನ ಪಡೆಯುಡು ಬಣ್ಣದಿತ್ತಂಡ ಕೆಲವೊಂಜಿನ ಕಳೆಯುಡು ಬರಚಿತ್ತ ವಿಚಾರವೂ ಸಾಕ್ಷಿಯಾದ ನಮ್ಮ ಜೀವನ ನಡೆತೊಂದು ಬರ್ತಂಡೆ ಮೂಜಿ ಮೂರ್ತಿಲು ಕೊರ್ಲಂಚಿತ್ನ ಈ ಸ್ಥಾನವು ಒಂಜಿನಿತಲ ಕೊರತೆ ಬರಂದಿಲಕ್ಕನೆ ಕೊರ್ಲುಡುದು ಒಂದು ಬತ್ತ ಪುಣ್ಯ ಜೀವಿಲೆಗ ಅವಕ್ಲಿರ ಪುಣ್ಯ ಕರ್ಮಲೆಗನುಸಾರವಾದ ಸದ್ಗತಿಲ್ಲ ಕೊರಂದು ಬತ್ತ ಮುಕ್ತ ಈ ಸುರಗದ್ದಿಗೆ ಅಧಿಕಾರ ಅವಳು ಈ ಲೋಕದ ಬಗ್ಗೆ ಬರಡಾಂಡ ಎಡಮದ 7 ಭಾಗದ ಒಂಜಿ ಭಾಗದ ಹತ್ಲ ಕೊರತೆ ಉಂಡ ಪಲ್ಲಿ ಇಚ್ಚತ್ತ ಕಾಮಿಸೇನು ಕೊರ್ಪುರಂಚಿತ್ನ ಕಾಮಧೇನು ಕಲ್ಪಿಸೇನೇನು ಕೊರ್ಪುರಂಚಿತ್ನ ಕಲ್ಪಾವೃಕ್ಷ ಇಚ್ಛಿಸೈನ ಕಡೆಕುಬೋಪುರಂಚಿತ್ನ ಉಚ್ಚೈ ಸ್ರವಸ್ಸು ಏರ ಐರಾವತ ಪತೊಂಡ್ರೆ ವಜ್ರಾಯುಧ ಆತ ಮಾತ್ರನ ಪಲ್ಲಿ ತಿರುಗರ ನಂದನವನ ಭೋಗು ರಂಬಾದಿಸು ನಂಗರಿ ಸಕಲ ವೈಭವದ ಜೀವನ ನಮ್ಮ ನೃತ್ಯ ಮಲ್ಪರೆ ರಂಬೆ ಊರ್ವಶಿ ಮೇನಕೆ ತಿಲೋತ್ತಮೆ ಮಂಜುಘೋಷೆ ಮಾಲತಿ ಸುರಸೆ ಪುಂಜಿಕಾಸ್ತಳೆ ಕೃತಾಚಿ ಸುಖೇಶಿ ಒಂಜಾರಟ ಅವ್ಯತೋ ಅಪ್ಸರಾಂಗನೆಯರು ಅಕ್ಲಿನ ನಾಟ್ಯಕ್ಕೂ ಪೂರಕವಾದ ಹಿಮ್ಮೇಲೂರು ಸಹಕಾರ ತುಂಬುರೈ ಅಂದಪ್ಪು ಎಟ್ಟ ಪದ್ಯವನ್ನು ನುಡಿಸೋದಲ್ಲಿ ಮನಸ್ಸಿಗೆ ನೆಮ್ಮದಿ ಅಂಡ ಯಾನಿ ಯೋಚನೆ ಮಲ್ಕೊಂಡು ಈತ ಮಾತ ಭೋಗ ಇತ್ತುಂಡಲ್ಲ ನಮ್ಮ ಜೀವನ ಕೊರತೆ ಉಂಡಂತ ಸುಮನ ಕಮಲನ ಬರದಯದಿ ಅಮಿತ ಸುರ ಸಂಪದವು ನಮಗೆ ಲಭಿಸಿದುದು ಅಮಿತ ಸುರ ಸಂಪದವು ನಮಗೆ ಲಭಿಸಿದುದು ಅದರ ಕಳರು ದಾಯಾದ್ಯ ಮತ್ಸರದಿಂದ ಅದರ ಕಳರು ದಾಯಾದ್ಯ ಮತ್ಸರದಿಂದ
ದೇವತೆಲ್ಲ ಉಪ್ಪಿನಡ್ದ ಬರಲ್ಲ ದೇವಸಭೆ ಅಂದತ್ತು ದೇವ ಪನ್ಪ್ರಚಿತ್ನೇಕ ಅರ್ಥ ದಿವ್ಯ ಪಂಡದು ಅಂದ್ ಲೋಕಡು ಒಬ್ಬ ಆದರ್ಶ ಪ್ರದವಾಯಿನವು ಓ ಮೇಲ್ಪಂಕ್ತಿಡು ಉಪ್ಪಡಾಯಿನವು ಅವು ದಿವ್ಯವಾಯಿನವು ಅಂಚಿತ್ನ ಜೀವನನೇ ನಮ್ಮ ಜೀವನವನ್ನು ಅಳವಡಿಸಾಯಿನಕ್ಕಳು ನಮ್ಮ ಐದಾವರ ಲೋಕಡು ನಮ್ಮನ್ನು ಸುಮನ ಸೆರಿವು ಪಂಡದು ಕೊಂಡಾಡುವಿರಿ ಪಂಡ ಎಡ್ಡ ಮನಸ್ಸುದ ಕುಲು ಆಂಡ ದಾದ ಮಲ್ಪನು ಪನ್ಲೆ ಎಡ್ಡ ಮನಸ್ಸು ನಮಗೇ ಇತ್ತುಂಡಲ ಬದುಕರೆ ನಮಗ ಸಾಧ್ಯ ಉಂಡ ಬನ್ಲಿ ತಾಯಿಗೆ ಬಂಡ ಆತ ಕಷ್ಟದ ಪರಿಸ್ಥಿತಿ ನಮ್ಮ ಪಾಲ್ಗೆ ಹೋರಾರ ಬತ್ತದುಪ್ಪುಂಡು ಕಿರೀಟ ದೀನಚಿತ್ನ ತರಕ್ಕೆ ಕಿರಿ ಬಂದ್ಬಿಡವು ಏಪಲ ತಪ್ಪರೆ ಸಾಧ್ಯ ಹೆಚ್ಚಿಗೆ ಕಾರಣದ ಅದೊಂದಿಕ್ಕೇನಂಡ ಕಾರಣ ನಮ್ಮೆಟ್ಟೇ ಉಂಡು ಐನು ಬಿರಿಲಿಲ್ಲ ಒಂಜೇ ರೀತಿ ಉಪ್ಪರೆ ಸಾಧ್ಯ ಹೆಚ್ಚಿ ಕೆಲವೊಂಜಿ ಸಂದರ್ಭಗಳು ಒಂಜಿ ಕುಕ್ಕುದ ಮರಟು ಕುಕ್ಕುವಾಂಡು ಬಂಡದ ಇತ್ತುಂಡಲ್ಲ ಒಂಜಿ ಕುಕ್ಕುದ ರುಚಿಯೇ ಕುಡುಂಜಿ ಕುಕ್ಕುಡು ಉಪ್ಪುಡು ಅಂದು ಬಂಡ್ರೆ ಸಾಧ್ಯ ಹೆಚ್ಚಿ ಕೆಲವರು ಆಯ್ತ ರುಚಿಯೇ ಬೇತ ಆದಿಪ್ಪುಂಡು ಅಂಚಿನೆ ನಮ್ಮ ಜೀವನಲ್ಲ ಕಶ್ಯಪ ಮುನ್ನೆಡ್ದು ಪುಟ್ಟಿನ ಕುಲು ಒಂಜರ್ತೋಡು ನಮ ಅಂದ ನಮ್ಮ ಬೆರಿಯ ಪುಟ್ಟಿನ ಕುಲು ಕೆಲವೇರು ಉಳ್ಳೇರಿ ನಮ್ಮರ್ದು ದುಂಬು ಪುಟ್ಟಿನ ಕುಲು ಕೆಲವರು ಉಳ್ಳೇರಿ ಪನೀಯರೇ ನಮ್ಮ ದೊಡ್ಡಮ್ಮ ನಮ್ಮ ಶೋಕು ಅಂದ್ ಒಂಜಿ ಕಾಲಗೂ ಅಕುಲು ಪ್ರಾಬಲ್ಯನ ಬಡೆಯು ಲೋಕದ ಅಧಿಕಾರ ಎನ್ನ ಬಾರಗ ತಿಕ್ಕುಡುವನು ಬಿಡಿಸಿದ್ದ ಆಸನದಿ ಒಂದು ಅವ್ಯತೋ ಸೈನ್ಯನು ಸೇರ್ಪ ಒಂದು ನಮ್ಮ ಲೋಕದ ಮಿತ್ತ ದಾಳಿ ಮತ್ತೊಂದು ಪೇರಿ ಅಂಚಾಯ್ತು ಪುನಗ ಈತ ನೆಟ್ಟ ಬೈದಿನಕ್ಲೇನೆ ನಿವಾರಣೆ ನಮ್ಮ ಮಲ್ತ ಅಣ್ಣ ನನ್ನದೇ ಮಿತ್ತ ಕುದುರುಡೆ ನನ್ನ ದಾಳಿ ದಾದ ಮಲ್ಪುರ ಬಲ್ಲೆ ಅಭಿಪ್ರಾಯ ನಿಜ ಸಂತೋಷ ನಿನ್ನ ಧೈರ್ಯದ ನಡಿಗೆನು ತುರಗನೆ ಕರ್ತಾಣ ಈ ಲಡೈನ ಕಲಟು ಬಿರ್ಸದೇವು ಬಿರ್ಸೇರಿ ಈ ಬಣ್ಣದ ಸಂತೋಷ ಅಂದ್ರೆ ರಾಧನಿಂದ ಏರ್ಲಾ ಒರಿಜ್ಜರ್ ಶ್ರೀಹರಿನ ದಯಟ್ ನವಾಕ್ಲೇನ
ಮುಗಿಸ್ತದ ನನ್ನ ದುಂಬರ್ತಿನಕ್ಲೆಲ್ಲ ಅವೇ ಗತಿ. ಸಂತೋಷ. ಬಲುದೋಷವಾತೇನ ನೀವೆಂದ ನುಡಿಗೆ ದೇವೇಂದ್ರ ಕೇಳು ನಂಚಿದ್ನ ವಾಡಿಕೆದ ಪಾತ್ರ ಕೆಲವರ ಅಂಚ ಯೋಚನೆ ಮಾಡ್ತದೆ ಇಪ್ಪೇರಪ್ಪ ಅಣ್ಣ ನಮ್ಮ ಯೋಚನೆ ಮಲ್ಪಡುವವು ಇಲ್ಲ ಒಂಜಕ್ಕೆ ತೂಪೂರ್ಣ ಬಂದಿತ್ತಂಡ ಅಪ್ಪಗ ಗುವೆಲ ತೋಡರ ಪೋಪನ ಸರಿಯ ಬನ್ನಿಗೆ ಅತ್ತತ್ತ ವೈಕುಲ ನಮ್ಮ ಮುಂಜಾಗ್ರತೆ ಆದ ಎಚ್ಚರವಾದ ಇಪ್ಪೋಡು ಇತ್ತೆ ನಮ್ಮ ಪರಿಸ್ಥಿತಿలో ಅಂಚಿನ ಅಂಡೆ ಏಪಲ ಲಡೆಯದ ಕಲುಕು ಬರೋಡು ತುಂಬೆ ಎಂಕುಲು ಈತ ದಿನೊಟ್ಟು ಬರ್ಪ ಬಂಡದು ಏರ್ಲ ಬಂದ್ಪುಜಿರಿ ಹಕ್ಕುಲು ಬತ್ತಿ ಬಕ್ಕನೆ ಗೊತ್ತಾಯಿನ ಹಕ್ಕುಲು ಬತ್ತಿರು ಬಂಡದು ಅಂಚದು ಪುನಗ ಐಕ ತಯಾರಾದ ನಮ್ಮ ಉಪ್ಪೋಡು ಲಡೆಯದ ಕಲಟು ನಿಕುಲು ಮೆರಪು ನಕುಲು ಅಂಕದ ಕಲಟು ತಂಕುಡು ಮೆರಪುನ ಚಿತ್ನ ಬೀರೇರು ತೆರೆಯುಂಡೆ ಭಾರಿ ಸಂತೋಷ ಅಂಡೆ ಅಣ್ಣ ನಮ್ಮ ಯೋಚನೆ ಮಲ್ಪುಡುದಾದ ನಮಕೊಂದು ಸಾಮಾನ್ಯನೇ ಅದು ಪೋತು ಒಂಜಿ ಕಾಲುಡು ನಮ್ಮ ಅಧಿಕಾರ ನಮ್ಮ ಕೈ ತತ್ತದು ಪೋಂಡಲ ನಮ್ಮನ್ನು ಕಾಪರ ನಿರಾಕ್ಷೆಯಲ್ಲಿ ఆయన ಆಶೀರ್ವಾದ ಒಂಜಿ ಎತ್ತಂಡು ಬಂಡದಾಂಡ ನಮಕೊಂದು ಸ್ಥಿರಾದ ಉಪ್ಪುಡು ಬಂದ್ಬಿಡ ನಾ ಯೋಚನೆ ಇವನುಡು ಅಣ್ಣ ನಮ್ಮ ಪ್ರಯತ್ನ ನಮ್ಮ ಮಲ್ಪುಡು ಸಂತೋಷ ಅಂಡ ಆಂಡ ಇನಿಂದ ಈ ಸಭೆ ಇಡೆಗೆ ಮುಕ್ತಾಯ ಅವನ್ನ ಸರಿ
ಬದುಕು ಬತ್ತಿಲಕ್ಕ ಸ್ವೀಕಾರ ಮಲ್ಪಲಿ ಅಂಡ ಕೆಲವೇರು ಪನ್ಪಿ ದೇವರೇ ದಯಾಗಿಂಚ ಕಷ್ಟ ಕೊರ್ಪಾರೊಂದು ಇಂಚಾರ ಬಲ್ಲಿತ್ತಂದು ಪನೋಲಿ ಆತೆ ಬೊಕ ಎಂಚ ಆವಳಿತ್ತಂದು ಕೇಂಡ ಆ ಪ್ರಶ್ನೆಗೆ ಸರಿಯಾದ ಉತ್ತರನೇ ಇಜ್ಜಿ ಒಂದು ಮಾತ ಬ್ರಹ್ಮನ ಬರೆವು ಅವನ್ ತಪ್ಪಾರ ಸಾಧ್ಯತೆ ಇಜ್ಜಿ ದಾಯಗಿ ಪಾತ್ರ ಪಂಡೆ ಈ ಅಸುರ ಕುಲತ ಅಪ್ಪೆ ಪಂಪಿನ ಪುಗರ್ತಿನ ಪಡೆನಾರು ಎನ್ನಪ್ಪೆ ತಿಥಿ ದೇವಿ ಅಂಡ ಆ ಸ್ವರ್ಗದ ಅಧಿಕಾರ ನಮ್ಮ ಪಾಲಕ ಸಿಕ್ಕೋಡು ಪಂಪಿನ ಉದ್ದೇಶಕ್ಕೂ ಬೋಡಾದು ಆರು ಪೆದಿನಂಚಿನ ಆಂಡು ಜೋಕ್ಲಿನ ಮಾತ ಕಡುಪುರದು ಕೊರಿಯೇರಿ ಆಂಡ ದಾದ ಮಲ್ಪನ ಪಲ್ಲೆ ಇಂಗ್ಲ ಸಿದ್ದಪ್ಪನ ಜೋಕುಲು ಆ ದೇವತೆಲು ಮಲ್ತಿನ ಮೋಸೋಡ್ದಾತ್ರ ಎನ್ನ ಅಣ್ಣನಕ್ಕಲು ಮಾತೇರ್ಲ ಈ ಲೋಕನು ಬುಡ್ದು ಆ ಲೋಕನು ಸೇರೋನೇರು ಇಂದಿರ್ತ ಅವರ ಎನ್ನ ಅಪ್ಪನ ಮನಸ್ಸಿಗೆ ಅವೇತೋ ಬೇಜಾರು ಅಪ್ಪನ ಕೈತಲು ಪೋಯೆ ದಾಯಗಮ್ಮ ದುಃಖ ಅಂದ ಕೇಂಡೆ ವಿಚಾರನು ಮಾತ ಪಂಡೇರು ಆತೆ ಅತ್ತು ಆಣಗ ಆಣಾದು ಪೊಣ್ಣಗ ಪೊಣ್ಣಾದು ಉಪ್ಪುನಾಲಿ ಒರ್ತಿ ಮಗ ಇನ್ನರ್ಥ ಕುಲ ಉದ್ಧಾರ ಆವಡು ಐಕ ಬೊಡಾದು ಕಾಡಿಗೆ ಪೋಲ ಆ ಬ್ರಹ್ಮದೇವರನ್ನು ತಪಸ್ಸದ ಮೂಲಕ ಮೆಚ್ಚಿಸಾದು ಬೋಡು ಬೋಡಾನಿಂಚಿನ ವರನು ಪಡೆಯೋಲ್ಲ ಪಂಡೇರು ಆತೆ ಅತ್ತು ಅಮ್ಮನ ಆಶೀರ್ವಾದನ ಪಡೆಯೊಂದು ಈ ಕಾಡಿಗೆ ಬತ್ತು ಸೇರೊಂದೆ ಆಂಡ ತಪಸ್ಸನ್ನು ಆಚರಿಸಿನ ಪೂರೋಡು ಯಾನ್ ಒಂದ ಆಲೋಚನೆ ಮಲ್ಪಡು ದಾಯಿಗೆ ಪಲ್ಲೆಗೆ ಯಾನ್ ನಿಜವೇ ಸರಿಯತ್ತೆ ಯೌವನ
ಅದರಿಂದ ಯೌವನದಿಂದ ಶೋಭಿಪೆ ಅದರಿಂದ
ವಾತಾವರಣ ಇಂಚಾಪುಂಡು ಐಕ್ ಬೋಡಾದಿ ಬಂದಗನೇ ಜಾಗೃತಿ ಮಾಡ್ತೀನಿ ಅಂತ ಸ್ವಾಮಿ ಈಡಲ್ಲಿ ಏನೊಂದು ಪ್ರಶ್ನೆಗೆ ಏನು ಅಂದಾಜು ಕೊಂಡ ಪೊರ್ಲುಂಡು ಸತ್ಯ ಪಾತ್ರ ಪಂಡದು ಜವಂತಿ ಪೊಣ್ಣು ಮಗಲಿಯಾನು ಪ್ರಾಯಗೂ ಬೈದು ನಾನು ಅರಮೈಟು ಪುಣ್ಣಗನೇ ಮಾತೆಲ್ಲ ತೂಪಿನಗರು ಅವಳ ಒಂದು ಕಾಡ ಸಾದಿ ಒರ್ತಿಯಾದ ತಪಸ್ಸಿಗೂ ಬೈದೆ ಓಲಾಂಡಲ್ಲ ಈ ಲೋಕದ ಕಾಮುಕೀರ್ತು ಉಂಡ ನಮ್ಮ ಏಪಲ ವರ್ತಮಾನ ಕೇಳುವ ಸ್ವಾಮಿ ಅಲ್ಪ ಇಂಚಾಂಡಿಗೆ ಮುಲ್ಪ ಅಂಚಾಂಡಿಗೆ ಅಂತ ನಮ್ಮ ಜಾಗೃತಿ ಡುಪ್ಪುಡತ್ತೆ ಕೇವಲ ಅಕಲ ಬಗ್ಗೆಯನ್ನು ಆಲೋಚನೆ ಮಲ್ಪನತ್ತು ಸ್ವಾಮಿ ಬೊಕ್ಕೊಂದು ಪ್ರಶ್ನೆ ಎಡಕೇನು ಈ ವಸ್ತು ಪಂಪನು ಪೊರ್ಲು ತೋಜಿನ ಅಲ್ಪ ಪನ್ನೆಗೆ ಅಕಲಕಲ ಭಾವನೆ ಈಗ ಪೊರ್ಲು ತೋಜಿನ ವಸ್ತು ಎಂಕು ಪೊರ್ಲು ತೋಜಿನ ಅಕಲಕಲ ಅಭಿರುಚಿ ಅಂಚ ದೃಷ್ಟಿಗೆ ಕೊಟ್ಟು ದಾದ ಮಲ್ಪರ ಪಂಡ್ರೆ ಸಾಧ್ಯ ಹೊಡೆದು ಪನ್ನೆಗೆ ಆ ದೇವತೆಗಳು ಎಂಕಲ್ನ ಬದ್ಧವೈರಿ ಎಂಕಲ್ನ ಬಗೆ ಮಾನಕರು ಎಂಕಲ್ನ ಏಳಿಗೆನು ಏಪರ ಸಹಿಸುವಂತ ಸಾಮರ್ಥ್ಯಗಳಿಗಿಜ್ಜಿ ಓಲಾಂಡಲ ಏನು ತಪಸ್ಸು ಮಲ್ತೆಂದಾಂಡ ಏನು ತಪಸ್ಸಿಗೆ ಫಲದಿಕ್ಕ ಸಾಧ್ಯತೆ ಉಂಡ ಪಲ್ಲೆಗೆ ಸಾಧ್ಯತೆನೇ ಇಜ್ಜಿ ಅಣ್ಣ ದಾದ ಮಲ್ಪನು ಅಮ್ಮಗ ಪಾತ್ರ ಕೊಡ್ತೆ ಆಯ್ನಾತ ಬೇಗ ಬ್ರಹ್ಮದೇವರನ್ನು ಮೆಚ್ಚಿಸದ ಬರ್ಪೆ ಅಂದೆ ದಾದ ಮಲ್ಪನು ದಾಯಕ ಆಲೋಚನೆ ಮಲ್ಪನು ಪಲ್ಲೆಗೆ ಅನಿವಾರ್ಯ ಅಷ್ಟ ಸಿದ್ಧಿನ ಕುಲಿ ಎಂಗುಲು ವಾ ಕ್ಷಣಕ್ಕೂ ವಾ ರೂಪ ವಾ ವೇಷ ಎಂಗುಲು ಮಲ್ಪನ ಸಾಮರ್ಥ್ಯ ಉಂಡು ಸ್ವಾಮಿ ಇತ್ತ ಈ ವೇಷತೆ ಇರುವಂತ ಕೊಟ್ಟು ಕಲಿತು ಒಕ್ಕೊಂದು ವೇಷ ಉಂಟು ಸ್ವಾಮಿ ಆ ಸಾಮರ್ಥ್ಯ ಉಂಟು ಒಂದು ಅಂಡ ವೇಷವು ಒಟ್ಟು ವೇಷ ಮಲ್ಪನ ಬಲ್ಲೆಗೆ ನಮ್ಮ ಕಾಪಿನ ವೇಷನೇ ಮಲ್ಪಡು ನಮ್ಮ ದಾದ ಮಲ್ಪನು ಓಯ್ ಅಲ್ಲ ಅವ್ರು ತೂಲೆಗೆ ಪುಂಚೋಡು ಸರ್ಪೆ ಯಾರುಲ್ಲೇ ಅಂತ ಬಾಂಧುಲ್ಲೆ ಯಾರು ಉಚ್ಚಾಂಡ ಇಚ್ಛ ಗರುಡೆ ಬರ್ಚಿ ಓಯ್ ಓ ಅವನ್ ತೂಲೆಗೆ ಒಂದು ಇವ್ರತ್ತ ಕಿಂಗಿ ಯಾರೊಂದು ಜಿಂಕೆ ಮರಿ ಆಡಿಂಚ ತಾನೇ ಅಲ್ಲ ಅವನ್ ತೂಲೆ ಬೋಂಟೆಗೆ ಬೈದಿ ಕಾಕೊಂಡಿಲ್ಲ ಓರಡ ಪಗರಿಗೆ ಕುಡಿದ ಅವು ಬರ್ಚಿ ಓಕೆ ಇಂಚಿನವು ದಾದಾವು ಓಯ್ ಅಲ್ಲ ಅವನ್ ತೂಲೆಗೆ ಎರ್ಮೆಲಿ ಗೋಣ ನಕ್ಕಲು ಮಾತ ಪಾಪದ ಪ್ರಾಣಿ ಏನು ಉಪದ್ರಲ್ಲ ಪೂಜೆ ಯಾರಲ್ಲಿ ಗೋಣ ಆಡಿಂಚ ಯಾನು ಎರ್ಮೆ ಹಾಕ್ತೀನಿ ಗೋಣೆ ಆಡ ಸಾಧ್ಯ ದಡ ಮನ್ಕೊಂತಾಯ ಆಯ್ನಾದ್ದು ಬೇಗ ಎರ್ಮೆದ ರೂಪನ ಧಾರಣೆ ಮಾಡ್ತದ ತಪಸ್ಸನ್ನಾಚರಣೆ ಮಾಡ್ಕೊಂಡು ಒಂದು ಪಗ್ಗು ಮಿತ್ತದ ಪೊರ್ತುದೇವರ ಬೀರ್ನ ಸಾಕದ ಮತ್ತಿನ ಉರಿ ಹತ್ತು ಉಡಲದ ಉಲೈದ ಉರಿ ಅಪಕಾಂಡ ಯಾನ ಬದುಕನ ಪರಿಸರದ ಸುತ್ತ ದಾದನ ಎತ್ತು ಬಸಿಯಾತನು ದಾಯಗಿಂಚಾನು ಮನಸ್ಸು ದಾಯಗಿಂಚ ಚಂಚಲಾತನು ಹೊರ ಉಲೈದ
ಈತ ಮಾತ್ರ ಯಾನು ಕೊರ್ನಂಚಿನ ಶಾಪ ಆ ಮೋದಿ ಮೂರ್ತಿಲಲ್ಲ ಐಕ ಪರಿಹಾರ ಕೊರಿಯರ ಆವಂದನೆ ಪಾಡು ಏರು ಬೈದರೆಂದು ನಿನ್ನ ತಪಸ್ಸನ್ನು ಬಿಡು, ನಿನ್ನ ಭಕ್ತಿಗೆ ಅನುವಲಿದೆ.